ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟನಲ್ಲೂ ತೆಂಕ ಕರೆಕ್ಟ್ 80 ಬಡಕಬೇಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಬಡ ಕರೆಕ್ಟ್ ಬಡಕರಡ್ ಬತ್ತಿನ 80 ಬಡಕಬೇಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ 12-18 12-43 అన్న పెరేంజ పేరు మీద దేరబరుడు ಮಾಲ ಆನಂದ ಶೇಖರೇಶ್ವರ ನಡನ ಮಧ್ಯಲು ತೆಂಕ ಕರೆಕ್ಟ್ ಜೈತುಲ್ ನಾಲ್ಕಕ್ಕೆ ಬದ ಪುಣ್ಕೆ ದಾಡಿ ಸಣತ್ ಭಂಡಾರ ನೆರಲು ಬಡ ಕರೆಕ್ಟ್ ತೆಂಕ ಕರೆಕ್ಟ್ ಮಾಲ ಆನಂದ ನಿಲಯದಾಗಲೇ ಬಡ ಕರೆಕ್ಟ್ ಜೈತುಲ್ ನಾಡ್ ಕಕ್ಕೆ ಬದಲಾಗಲೇ ಬಡ ಕರೆಕ್ಟ್ ಬತ್ತನ ಜೈತುಲ್ನಾಡ್ ಕಕ್ಕೆ ಪದ ಪುನ್ಕೆ ದಾಡಿ ಸನತ್ ಭಂಡಾರನೆರಲು 12-53 12-83 ಉಡುಪಿ ಕೊರಂಗರಬಾಡಿ ತಕಲ್ ಬಲೆ ಉಡುಪಿ ಕೊರಂಗರಬಾಡಿ ಬಲೆ ಕರೆಕ್ಟ್ ಬಲೆ ಬಿಡ್ತಾರೆ ಹೆರ್ಮಾಳೆ ಪುಚ್ಚಟ್ಟು ಬಿಡು ಚಂದ್ರಹಾಸ ಲೋಕೇಶ್ ಶೆಟ್ಟರು ಬಡ ಕರೆಕ್ಟ್ ಬಿಡ್ತಾರೆ ಹೆರ್ಮಾಳೆ ಪುಚ್ಚಟ್ಟು ಬಿಡು ಚಂದ್ರಹಾಸ ಲೋಕೇಶ್ ಶೆಟ್ಟರು ಬಡ ಕರೆಕ್ಟ್ ಉಡುಪಿ ಗುರುಗುರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡೆ 1ನೇ ನಂಬರ್ ತೆಂಕ ಕರೆಕ್ಟ್ ಬಡ ಕರೆಕ್ಟ್ ಬತ್ತಿನ ಎರಮಾಳು ಪುಚ್ಚಟ್ಟು ಬಿಡು ಚಂದ್ರಹಾಸ ಲೋಕೇಶ್ ಶೆಟ್ಟರ್ನೆರಲು 12-26 12-44 ಉಡುಪಿ ಬೈಲೂರು ಚಿತ್ಪಾಡು ಮೇಲ್ಮನೆ ಸದಾನಂದ ಶೆಟ್ಟರ್ನೆರಲು ತೆಂಕ ಕರೆಕ್ಟ್ ಕುತ್ಯಾರಿಕೆ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಬಡ ಕರೆಕ್ಟ್ ಮತ್ತೆ ಬೆರಿಕೆ ಪಿತ್ರೋಳಿ ಕಲಾಯ ಬೇಲು ಶಿವಾಂ ಚೇತನ್ ಸುವರ್ಣ ಇರಲಿಲ್ಲ ಉಳಿಪಾಡಿ ಪುಲ್ಲೋಡು ಬೀರು ಉದಯ ಶೆಟ್ಟಿರಲ್ಲ అయితే ಬೆರಿಕೆ ಕುತ್ಯಾರಿಕೆ ಅಬ್ಬೆಟ್ಟು ಕುತ್ತು ಉಡುಪಿ ಬೈಲೂರು ಚಿಟ್ಪಾಡಿದ ಕುತ್ತು ಅಂತ ಕರೆಕ್ಟ್ ಕುತ್ಯಾರಿಕೆ ಅಬ್ಬೆಟ್ಟು ಕುತ್ತು ಏ ಬಡ ಕರೆಕ್ಟ್ ಈತ ಹೊರತು ಮಲ್ತಾರ ಸಮ ಆನಂದ 12-26 ಕುತ್ಯಾರ್ಕೆ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ 1ನೇ ನಂಬರ್ದಲ್ಲೂ ಬಡ ಕರೆಕ್ಟ್ ಉಡುಪಿ ಬೈಲೂರು ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನಲ್ಲೂ ತೆಂಕ ಕರೆಕ್ಟ್ ತೆಂಕ ಕರೆತ್ತ ಉಡುಪಿ ಬೈಲೂರು ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನೆರಲು ಉಡುಪಿ ಬೈಲೂರು ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನೆರಲು 12-41 12-44 0.03 ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆರಲು ತೆಂಕ ಕರೆಕ್ಟ್ ಪಿತ್ರೋಡಿ ಕಲಾವಿ ಬೈಲು ಶಿವಾಂಶ್ ಚೇತನ್ ಸುವರ್ಣರ್ನೆರಲು ಬಡ ಕರೆಕ್ಟ್ ತೆಂಕ ಕರೆತ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆರಲು ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನೆರಲು 11-95 13-68
ಕುತ್ಯಾರಿಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ 2 ನಂಬರ್ ದೆರ್ಲು ತೆಂಕ ಕರೆಟ್ ಬೆಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ ನೆರಲು ಬಡ ಕರೆಟ್ ನೆತ್ತ ಬೆರಿಕ ಉಡುಪಿ ಕೊರಂಗರ ಪಾಡಿ ಪಡಮನೆ ವೀರ್ಕರ್ನ ಪ್ರಭಾಕರ್ ಹೆಗ್ಡೆ 2 ನಂಬರ್ ದೆರ್ಲೆಗಳ 80 ಬಡಗಬೆಟ್ಟು ಕಲ್ಲವಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಕುತ್ಯಾರ್ ಕೇಂಜ ಬೆಟ್ಟುಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 2 ನಂಬರ್ ದೆರ್ಲು ತೆಂಕ ಕರೆಟ್ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟರ್ ನೆರಲು ಬಡ ಕರೆಟ್ ತೆಂಕ ಕರೆತ ಕುತ್ಯಾರು ಕೇಂಜ ಬೆಟ್ಟುಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 2 ನಂಬರ್ ದೆರ್ಲು 12:30 12:94 ಉಡುಪಿ ಕೊರಂಗರ ಪಾಡಿ ಪಡಮನೆ ತಕಲು ಬಡ ಕರೆಟ್ 80 ಬಡಗಬೆಟ್ಟು ಕಲ್ಲಬಾಪು ದಕ್ಕಲ ತೆಂಕ ಕರೆಟ್ ನೆತ್ತ ಬೆರಿಕ ಮಾಲ ಆಣದಿನ ದಕ್ಕಲ್ಲ ನಾವೊಂದು ದಕ್ಕಲ್ಲ ಬಲಿ 80 ಬಡಗಬೆಟ್ಟು ಕಲ್ಲ ಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ ದೆರ್ಲು ತೆಂಕ ಕರೆಟ್ ಉಡುಪಿ ಕೊರಂಗರ ಪಾಡಿ ಪಡಮನೆ ವೀರ್ ಕರುಣ ಪ್ರಭಾಕರ್ ಹೆಗ್ಡೆರ್ನ 2 ನಂಬರ್ ದೆರ್ಲು ಬಡ ಕರೆಟ್ ತೆಂಕ ಕರೆತ 80 ಬಡಗಬೆಟ್ಟು ಕಲ್ಲ ಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 1 ನಂಬರ್ ದೆರ್ಲು 11:91 12:19 ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ ದೆರ್ಲು ಬಡ ಕರೆಟ್ ನಾವೊಂದು ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿ ನೆರಲು ತೆಂಕ ಕರೆಟ್ ಬಡ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ ದೆರ್ಲು 11:99 12:05.06 ಬತ್ತಾರ ಸಮ ತಕ್ಲು ಸಮ ತಕಲು ಬತ್ತೀಜೀರು ಇತ್ತೇರು ಬತ್ತೇರು ಅಡ್ಡ ಬಲೆ ತಕಲು ಬತ್ತಾರ ಉಳ್ಳಾರ ಬಲೆ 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 ಅಡ್ಡ ಬಲೆ ತಕಲು ಉಳ್ಳೇರು ಬಲೆ 25 ತಕಲು ಬಲೆ ನಕ್ಕರೆ ತಕಲು ಬಲೆ ನೇಲ ಕಡೆ ತಕಲು ಬಲೆ